ಹಾಯ್ ಹಲೋ ವೆಲ್ಕಮ್ ಟು ಮೈ ಮಿನಿ ವ್ಲಾಗ್ ಇಂಚೊಲ್ಲರ್ ಮಾತಾ ಪೂರ ಹುಷಾರುಲ್ಲರ್ ಪಂದು ಎನ್ನುವೆ ಮಂಡೇಡ್ದು ಅದು ತುಂಬ ಒಂದಿನ ಪಂದು ಎಂದರ ಅವು ಮಡಲಿ ಒಂಜಿ ಬೇಲೆಗೆ ಜತ್ತಿ ಬೊಕ್ಕ ಪೂರೆಲ್ಲ ಬೇಲೆ ಮಲ್ಪುಡಪ್ಪುಂಡು ಕೆಲವು ತರಕಾರಿದ ಬಿತ್ತು ಪಾಡ್ದತೆ ಐಕ್ ನೀರು ಪಾಡ್ನೆ ಅವು ದೊಂಬುಗು ಪಸೆ ಪೂರ ನುಂಗುಡು ಪಂದು ಮತ್ತು ಬೇಗ ಕೊಡ್ಡಿಯಾಡು ಪಂದು ಐಕ್ ಕವರ್ ಮಲ್ತು ದೀಪಿನಿ ನೀರೇಲು ಉಪ್ಪುಂಡತೆ ಪಸ ಅಂಚೆನೆ ಇಪ್ಪುಂಡು ಪಂದು ಬಿತ್ತು ಪಾಡ್ನೆ ಮಾತ ಕಡೆ ಇಟ್ಲ ಅಂಚೆನೆ ಕವರ್ ಮಲ್ತೀನಿ ಮಡಲುಡು ಒಂದು ಸ್ಟಾರ್ಟಿಂಗ್ ಡಾತಿನ ಬಚಂಗಾಯಿ ಉಂದುಲ ಅಲ್ಲೇ ಉಂದ್ಲ ಐವುಲ ಚುಚೂರು ಮಲ್ಲ ಒಂದು ಬತ್ತಂಡು ನವಿಲುಲ್ ಬತ್ತದ ಮೀನಿ ಕೊಡಪು ಅನ್ನಪ್ಪ ಒಂದು ಚುಚೂರು ಮುಲಿ ಪಾಡ್ದೀನಿ ರಡ್ಡಿ ಅಂತ ಚಟ್ಟಿ ಇಡ್ದಿತ್ತಿನ ಚಟ್ಟಿಡೇ ಉಂಡು ಅದೇ ಪಂದಾಗ ಅವನ್ ಗಿತ್ತು ನಂಡ ಕೂಡ ಉಂದಾಪುಂಡು ಪಂದ ಐತ ಗ್ರೋತ್ ಒಂದೇ ಜಾಸ್ತಿ ಮಲ್ಲ ಬೇಗ ಆದಿತ್ತನೆ ಐಕ ಅಂಚೆನೆ ಬಿಡ್ತೀನಿ ಮತ್ತು ಜಾಗ ಬೇರೆ ಪೂರ ಪೂರ ಜಾಗದ ಅಂತ ಒಂದು ಚೂರು ಸಪುರ ಅವನ್ ಬತ್ತಂಡು ಸ್ಟಾರ್ಟಿಂಗ್ ತೋರ ಇತ್ತನು ಗಿಡ ಅಂಚೆನೆ ಒಂಜೆ ಉಂಡು ಕೂಡ ಐಟು ಟೊಮೆಟೊದುಂಡು ಪೂವ ಒಂದುಂಡು ತುಲೆ ನಾನು ಐಟು ಇತ್ತೆಗೆ ಎತ್ತಂಡು ಅವು ಗಿಡ ಮೀನು ಸೈತಂಡ ಪೊಕ್ಕಡೆ ವೇಸ್ಟ್ ಆಪು ಐಕ ಅಂಚೆನೆ ದೀಪಿನಿ ಜಾತನು ನಮ್ಮನ ಬಚ್ಚಂಗಾಯ್ದ ಗಿಡ ಕ್ಯಾಪ್ಸಿಕಮ್ದೆಲ್ಲ ಈತು ಮಲ್ಲಾಂಡು ಐಟ್ಲ ಮದ್ಯೋಡು ಪೂವ ಒಂದುಂಡು ಕೆಲವೇರು ಮಿತ್ತು ಕಟ್ ಮಲ್ಪುವೆರು ಐಟು ಹೆಗ್ಗೆ ಜಾಸ್ತಿ ಪೋಪುಂಡು ಅಗೆಲ್ಲ ಅದು ಪೋಪುಂಡು ಪಂದು ಉನೇನು ಕಟ್ ಮಲ್ಪುಜಿ ಉನೇನು ಒಂಚೂರು ಮಿತ್ತು ಕೊಡಿಟ್ಟು ಕಟ್ ಮಲ್ಪೋಡು ಪಂದು ಒಂದು ಬಸ್ಸಲ್ಲದ ತಿರ್ತಿರ್ದೆ ಫುಲ್ ಹೆಗ್ಗೆ ಪೋದು ಶೋಕ ಒಂದುಂಡು ಅಂಚನೆ ಒಂದು ಎನ್ನ ಮಿನಿ ವ್ಲಾಗ್ ನಾನು ನೀಡೆಗೆ ಮುಗಿತೊಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋದೊಟ್ಟು ಯಾನಿಕ್ಲೆ ತಿಕ್ಕುವೆ ಅದ ಮುಟ್ಟ ಓಕೆ ಬಾಯ್ ಟಾಟಾ.